ಹಲೋ ಫ್ರೆಂಡ್ಸ್, ಮತ್ತೆ ನಮಸ್ಕಾರ. ಇಂಚೋಣ ಅಂತೆಲ್ಲ ತುಳೆ ನಮ್ಮ ಇಲ್ಲಡೆ ತುಳೆ ಕೆಲವು ಸರ್ತಿ ಟಿ ವಿ ಕೊಂಡಪ್ಪ, ಕೆಲವು ಸರ್ತಿ ಫ್ರಿಜ್ಜಿಗೆ ಕೊಂಡಪ್ಪ, ನಾನಾ ರೀತಿಯ ಕೆಲವು ಎಲೆಕ್ಟ್ರಾನಿಕ್ ಐಟಮ್ ನಮ್ಮದು ಎತ್ತಂದು ಪರ್ಚೇಸ್ ಮಾಡೋದು ಬರ್ಪ. ಅಪ್ಪ ಕೆಲವು ಸರ್ತಿ ಏನು ಜನ ಕೆಲವುದಾಗಲೂ ವಾರಂಟಿ ಕಾರ್ಡ್ ನಮಗೂ ಪೇಪರ್ ಸೀಲ್ ಪಡೆದು ಕೊಡ್ಪೇರು. ಕೆಲವುದಾಗಲೂ ಏನು ಹೇಳ್ಕೊಂಡ ಈ ಇಂಚಿನ QR ಕೋಡ್ನು ಈ ರೀತಿ ಕೊಡ್ಪೇರು. ಸೊ ಕೆಲವುದಾಗಲೂ ಏನು ಹೇಳ್ಕೊಂಡ ಇಂದೇನು ಕೋರ್ನ ಎಂಚಂದೇನು ನಮಗೂ ವಾರಂಟಿ ಅಂದೇನು ಜೆಟ್ಟು ಎಂಚ ಫೈಂಡ್ ಔಟ್ ಮಾಡ್ಬಿಡ ನಮ್ಗೆ ಗೊತ್ತಾಗುತ್ತೆ ಪಂಡ ಜೆಟ್ ಎಂಚಪ್ಪ ವ್ಯಾರಂಟಿ ತೂಪುಣ ಐಕೊಂಡು ನಿಗ್ಲೆ ಏನು ಪಂಡ್ದವ್ರಪೆ ತುಲೆ ನಿಗ್ಲು ದಾಯ್ತು ಅನ್ಬೇಡ. ನಿಗ್ಲ ಮೊಬೈಲ್ ಇರ್ತದೆ ಗೂಗಲ್ ಪೋಳೆ ಈ ರೀತಿಯಲ್ಲಿ ಗೂಗಲ್ ಪೋಳೆ ಅಂತ ದಕ್ಕಿಬೋದು. ಮುಲ್ಪದಲ್ಲೇ ಒಂಜಿ ಸ್ಕ್ಯಾನರ್ ಬಟನ್ ಉಂಟು. ಮುಲ್ಪದ ಈ ರೀತಿಯಲ್ಲಿ ತೋರಿನತ ಅದಕ್ಕೆ ಕ್ಲಿಕ್ ಅನ್ಬೆ ಕ್ಲಿಕ್ ಮಂತದ್ದು ಅದು ಕ್ಲಿಕ್ ಮಂತದಲ್ಲೇ ಮುಲ್ಪ ಓಪನ್ ಕ್ಯಾಮರಾ ಅಂದು ಉಂಟು. ಈ ಕ್ಯಾಮರಾ ಒಂದು ಓಪನ್ ಆದಾಗ ಮುಲ್ಪ ಒಂದು ಲಿಂಕ್ ಉಂಟು. ಹಿಂದೆ ನಿಚೆ ಕ್ಲಿಕ್ ಮಾಡ್ತೀವಿ ನೆಟ್ ಫುಲ್ అయిన ಡೀಟೇಲ್ಸ್ ತೊಯ್ಕೊಂಡು ಏಪ ಪೂರ ಏತನೇ ಡೇಟ್ ಮುಂಟಂದು ವ್ಯಾಲಿಡಿಟಿ ಉಂಡು ಪಂಡ ತೊಯ್ಪೋಂಡ್ಲೆ ಫುಲ್ ಸ್ವರ್ತಿ ಬಂದು ತೊಯ್ಪೋಂಡು. ಈ ರೀತಿ ನಿಗ್ಲೆಗ್ ನಿಗ್ಗಲ್ನ ಇಲ್ಲ ಉತ್ತನಂಚಿನ ಕೆಲವು ಎಲೆಕ್ಟ್ರಾನಿಕ್ಸ್ ಐಟಮ್ಸ್ನ ಪೂರ ವ್ಯಾರಂಟಿ ತಗೊಳ್ಳಿ. ಓಕೆನಾ? ಸೊ ಈ ವಿಡಿಯೋ ಇಷ್ಟ ಆಗುತ್ತನ ಈ ವಿಡಿಯೋಗೆ ಒಂಜಿ ಲೈಕ್ ಕೊರಲಿ, ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ. ಏನೇ ಪೂರ ಈ ರೀತಿದ ಒಂಜಿ ಟೆಕ್ನಾಲಜಿ ಗೊತ್ತುಜ ಐನ್ ಪೂರ ಗೊತ್ತುಜನಾಗಲಿ ಪೂರ ಶೇರ್ ಮಾಡ್ಬಿಡಿ. ಬೈ ಬೈ.